ಅಂದ್ ಎಂಕಲ್ ಬೆಂಗಳೂರಿಗೆ ಪೋಂದಿಲ್ಲ. ಅಪ್ಪ ಮಾಸ್ಕ್ ವಾಡಣ್ಣಿ. ಹಾ, ಬಲೆ ಬಲೆ ದುಮ್ಮಲೆ ಅದು ಕೊರೋನ ಉಂಡು ನಾ ಆಯ್ತು ಇಲ್ಲೇ. ಮತ್ತೆ ಮದ್ಮೆ ಅಲ್ಲ, ಇನ್ನು ಇನ್ನು ರಿಸೆಪ್ಷನ್ ರಿಸೆಪ್ಷನ್ ಎಲ್ಲ ಮದ್ಮೆ ಅದೇ ಪೋಪಿನಿ ಎಂಕತ್ತು ಅಕ್ಕಾಗ. ಹಾಯ್, ಬನ್ನಿ. ಉಮ್ಮುಕೊಪ್ಪ ಮೇರೆ ಸುಷ್ಮಿತಾ ಬಂಡೆ, ಸುಷ್ಮಿತಾ ಬಂಡೆ ಮೇರೆ. ಓಯ್, ಇಂಚದಲ್ಲಿ. ಹಾಂ ಮೇರೆ. Hi, hello, welcome back to our channel custom studio. ಯಾನಿಗಲ್ಲ ಮೊಕೇದ ಧೀರಜ್. ಇನಿ ನಮ್ಮ ಎಡ್ಮನೆ ಬ್ಲಾಗ್ ಇಡಲ್ಲ. ಹಾಂ, ನಮ್ಮ ಬ್ಲಾಗ್ದ ಸಾನು ಇನಿ ಕೊಲ್ಲೂರು ಪೋಂದಿಲ್ಲೇರೆ ಅಂತ ಕೈಟ್ ಬರೋ ಒಂದು ಕಾರ್ಲ ಬೈದಿನಿ. ಬನ್ನಿ, ಎಲ್ಲರೂ ಬರೀರಿ, ಬನ್ನಿ. ಸಬ್ಸ್ಕ್ರೈಬ್ ಮಾಡ್ಲಿ, ಬನ್ಲಿ ಶಾನು. ಓಯ್ ಶಾನು, ಅದು ಕೊಡಿಲ್ಲಿ ಒಂದು ಬರು ಎಂಚ. ಬ್ಲಾಗ್ ಒಂದು. ಬಾಯ್, ಬನ್ ಬೇಗ ಬಪ್ಪಾನೆ. ತೋಜಲೆ ಶೃಂಗೇರಿದ ಹೊಸ ದಿನ. ಉಂಡು ಶಾನು ಪಿತಡಿನ. ಬರದಿನ ತೋಜ ಇರ್ ಬರದಿನ. ನೀನು ಒಡೆ ಶೃಂಗೇರಿ, ಶೃಂಗೇರಿ ಬರ ಇಂದ ಶಾನು ಬರೀತೀನಿ ಒಂದು. ಅಲ್ಲಿ ಒಂದು ಗಿಫ್ಟ್ ಕೊಟ್ರು ಮತ್ತೆ ಒಬ್ರು. ಏನು? ಸ್ಲೇಟ್, ಪುಸ್ತಕ, ಪೆನ್. ಒಂದು ಸಾನು ಬರೀತೀನಾ? ಅಲ್ಲ. ಸೀಗು ಗುರು. ಇನ್ನೊಂದು ಗಿಫ್ಟ್ ಕೊಟ್ರು. ಓ, ಗಿಫ್ಟ್ ಕೊಡ್ತೀನ ಶಾನು? ನಿಕ್ ನಿಕ್ ಗಿಫ್ಟ್ ಕೊಡ್ತೀನ ಶಾನು? ಬೇಗ ಒಂದೀನಿ. ನಿಕ್ ಕೊಡ್ತೀನ ಶಾನು? ಅದು ಪೊಲ್ಲು ಉಂಡದ ಅದು ಬಂದಿಲ್ಲ. ಎಂತ ಎಂತಕ್ಕ? ಹ್ಯಾಪಿ ಜರ್ನಿ. ಇನ್ನು ಪ್ರಯಾಣ ಸುಖಕರ ಇದು. ಒಂದು ಎಂಕಲ್ ಒಂಜಿ ಒಂಜಿ ಕೇನೋಮ ಬಲಿ ಇಲ್ಲಿ ಪೋಯಿ ನಾಮ ಕುಚ್ಚಿವ ಕಾರ್ ಬಿಡ್ಪೆ. ಏನ್ ಬೊಡ್ಚ ಬರ್ಪಿ ನಾನು? ಯಾ ಬರ್ಪೆ, ಯಾ ಬರ್ಪೆ. ನಿಕ್ ನಿಕ್ ಚೌಕಿ ಗೊತ್ತಾಯ್ತಾನು ಯಾಕುನಾ ಬರ್ಪುಜ. ഞാൻ ಮುಡ್ಪೆ ಕಾರಿಸ ನಾ ಕಾಬುಪ್ಪೆ. ಚಲ ಬಾಡುವೇನ. ಹಾಂ, ನಿಕಾ ಬುಜಿ, ನಿಕಾ ಬುಜಿ. ಎಂಚ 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 ಎಂಚ? ಲೈಕ್ ಮಾಡಿ ಫಸ್ಟ್, ಬನ್ನಿ. ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಬನ್ನಿ. ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್. ಬೇಗ ಬನ್ನಿ. ಮೂಲ್ತದ್ ಬನ್ನಿ, ಬನ್ನಿ ಪೂರ ಮಾಡಿ. ಬಾಯ್ ಬಾಯ್ ಎಂತಕ್ಕ, ಬಾಯ್ ಬಾಯ್. ಆ ತಮ್ನಿಲ್ ತುದಿಪ್ಪರ್ ಪೂರ ಒಡೆ ಪೋಪಿನ್ ಬಂದು ಅಂದ್ ಎಂಕಲ್ ಬೆಂಗಳೂರಿಗೆ ಪೋಂದಿಲ್ಲ, ಅವರೇ ಪೋಂದಿಲ್ಲ. ಆ್ಯಕ್ಚುಲಿ ಎಂಕಾಲ್ ಯಾನಿಚಿರ ಮಸ್ತ್ ವರ್ಷ ಉಂಟು ಪೋವಂದೆ. ಅಂಚೆ ಅಲ್ಲಿ ಎಂಕಲ್ ಫ್ಯಾಮಿಲಿ ಮದ್ಮೇಲೆ ಉಂಡು, ಅಡೆಗ್ಲ ಪೋಂದಿಲ್ಲ. ಯಾನ್ಲ ಏನ ದೊಡ್ಡಲ ಮೆಗ್ದಿ ಅಲ್ಲಿ ದೀಪಿಕಾ ಅಲ್ಲ ಬರೋದಿಲ್ಲ ಅವರು. ಈಗ ಬಸ್ಸಲ್ಲಿ ಪೋಂದಿಲ್ಲ ಸರ್. 9 ಖಾಲಿ ಬಸ್ ಉಂಡು, ರಿಕ್ಷಾ ಕಾತೊಂದುಂಡಿಗೆ. ಎಂಕಲ್ ಬರ್ಪ, ಯಾನ್ ಬಸ್ ಸ್ಟ್ಯಾಂಡ್ ಸಿಕ್ಕುವ ಪೈ. ಎಲ್ಲಿಗೆ ಹೋಗುದಾ? ನಾವು ಬೆಂಗಳೂರು. ನೀ ಸಹ ಬರ್ತೀಯಾ? ಹಾ, ನಾವು ಬರ್ತೇನೆ. ನನ್ನ ಬ್ಯಾಗ್ ಪ್ಯಾಕ್. ಒಂದು ಪ್ಯಾಕ್ ಆತನ. ये है हमारा बस. ಭೂಮಿಕಾ ಕುಲ್ಲಿಯಾ ಪಿದಡು ಬಸ್ ಉಡುಪಿ ತೂವಲಿ ಎಡ್ಡೆ ಪ್ಲೇಸ್ ಎಂಕ್ ಮುಟ್ಟು ತೂವಲಿ. Where is this location? All ಬರ್ಪುಣಿಗೆ. 6.5 hours later. ಬತ್ತೆ ಇಲ್ಲಗೆ ಮಾಮಿನಿಲ್ಲ ಮೂಲು ಅಲ್ಲಿ ಇಲ್ಲುಂಟು. ಈಗ ತೋಜ ಬೆಂಗಳೂರು ಎಂಚೆಂಚ ಉಪ್ಪುಂಡು ಕೆಲವರಿಗೆ ಗೊತ್ತಿಪ್ಪುಂಡು. ಓ ಸ್ಟ್ರೀಟ್ ಬರತನ ಎತ್ತು ಖುಷಿ ಆಪುಂಡು. ಖುಷಿ ಆದ ಎಂಕಲ್ ಹೊಡ್ದಾತ್ ಗಮ್ಮತ್ತಲ್ಲ ಅಪ್ಜಿ. ಬೆಂಗಳೂರು ಇಂಚಪ್ಪುಂಡು ಇಲ್ಲು ಪುರ ಆ ಜೋಕುಲ್ ಪುರ ನಡ್ತಂ ಪೋಪಿನ ಯಾಕಡೆ ರಿಕ್ಷಾಡ್ ಬತ್ತೀನಮ್ಮ ರಿಕ್ಷಾಡ್ ಆ ಇರುತ್ತವೆ ಬಂತೆ ಎಂಕಲ್ ಪ ಎಂಕಲ್ ಗೊತ್ತಾಬುಜಿ ಅಂಚಾಪುರ ಎಡ್ ಮಂಗ ಮಂಗ ಮಲ್ಪೇರು ಪೋದಿತ್ತೆ ಬೊಕ ಮಾಮಿ ಬರ್ತೀರ ಆ ಇರು ಪಂಡ ಆಪಿನ ಆಸ್ಪತ್ರೆನ ಎಲ್ಪತ್ತೈನ ಆತ ಅಂಚಾಪಿನಿ ಆ ಜನ ಇರುತ್ತೆ ಪಂಡ್ ಬೊಕ ಮಾಮಿ ಸಾಮಾನ್ಯ ಹಿರಿಯರು ಬಾಯಕ ಕರಕಿರ್ಗಿ ಪೋಯಿ ಬೊಕ ಬೊಕ ಬತ್ತಿಲ್ಲ ಇಲ್ಲ ತೋಜಾವೇನು ಬಲೆ ಪೋಯ್ ಅದು ಕೋರ್ಮಂಗಲ ಹಿಡಿತೇನಿಲ್ಲ ಇಸ ಇಸ ಮೂಲ್ ಮಲ್ದೇರು ಪೋಯ್ ಬಲೆ ತೋಜಾವಿಲ್ಲ. ಮೇರೆ ಚಪ್ಪಲ್ ಇದ್ದಾರೆ ಹಮಾರಿ ಗರ್ಲ್ ಬಿಫೋರ್ ಕೋರ್ಮಂಗಲ ಇತ್ತು. ಹಾಯ್ ದೀಪು ರೂಮ್ ತೋಲಿ ವಾಶ್ರೂಮ್ ಒಂದು ಒಂದು ಟಿವಿ ನೆತ್ತೇರ್ ಬತ್ತಿನ ಅಲ್ಲ ದೊಡ್ಡ ಎನ್ನ ಡಾಡಾ ಡಾಡಾ ಯಾನ್ ಸ ಕಟ್ಟಿಂಗ್ ಮಲ್ಪೆರ್ ಪಿದಾಡ್ನಿ ಫಸ್ಟ್ ಟೈಮ್ ಬೆಂಗಳೂರು ಕಟ್ಟಿಂಗ್ ಮಲ್ತೊಂದುಲ್ಲೆ. ಓ ಇಸ ಮಾಮಿನ ಸಂಬಪ್ಪೇರು ಒಡೆ ಗೊತ್ತುಜ್ಜಿ ಪೊತ್ತು ಓಡು ಎಂಚ ಕಟ್ಟಿಂಗ್ ಮಲ್ಪೆರಂದು ತೂಗ ಎಂಚಾಪುಂಡಂದು ಪೊಯ್ ಟ್ಯಾನ್ ಟ್ಯಾನ್ ನನ್ನ ಕಟ್ಟಿಂಗ್ ಆಂಡ್ ತುಲಿ ಎಂಚ ಒಂಚು ಸ್ಟ್ರೈಟಿಂಗ್ಲ ಬುಡಿಯರು ಆಂಡ್ ಏತ್ ಖಾಲಿ ಅಲ್ಪ ರೂಪಾಯಿಗೆ ಎತ್ತಂದು ಅಲ್ಪ ರೂಪಾಯಿ ಆತೆ ಆಂಡ ನಾನು ನನ್ನ ಮೀಯೋಡು ಮೀ ದಿವಸ ಪಿದಾಡು ಮದ್ಮೆದಿಲ್ಲಾಗ ಯಾನ್ ಪಿದಾಡಿ ಸ ಹಾಂ ಮದ್ಮೆದ ಇಲ್ಲ ಪೋಯಿ ಸ ಇನ್ನು ಮೆಹಂದಿ ಉಂಡು ಸೆಟ್ ರೆಡಿ ಆಯ್ತು ನನ್ನ ಮಾಮೂಲ್ಯರು ಅರ್ನ ಟಿ ವಿ ಎಸ್ ಉಂಡು ಐಟ್ ಪೋಯಿ ಸ ದಂಪತಿಲ್ಲಾಡು ಸಿಕ್ಕು ಯಾನ್ ಪೋಯ್ ಮದ್ಮೆ ಹಾಲ್ ಪೋಪಿನ ತುಂಬ ಎಂಕ ಮಾಮನ ಅಂಗಡಿ ಉಂಡು ಮೂಲು ಸ ಪೋಯಿ ಸ ಅಲ್ಲಿ ಗೋಬಿ ಮಲ್ತೊಂದಿಲ್ಲ ಇತ್ತು ಪೊತ್ತುಂಕ ಮಾಮನ ಅಂಗಡಿ ಪಿರೋಡ್ ಮೂಲ ಒಂದುಂಡು ನಮ್ಮ ಸ್ಟಾಕ್ ದೇವರು ಪೂರ ಬರಂದಿಲ್ಲ ಇರ್ತಿಲ್ಲಿ. ಉಡುಪಿ ಫಾಸ್ಟ್ ಫುಡ್ ನಮ್ಮ ಎಂಕಲ್ಲ ಮಾಮನ ಅಂಗಡಿ ತುಲೆ ತೋಲೆ ನಿಕಲ್ಲ ಬೋಗಿ ಮಲ್ತೊಂದಿಲ್ಲ ಸರ್ ಗೋಬಿ ಗೋಬಿ ಇಂಚ ಗೋಬಿ ಆವ ಮಾಡ್ಲಿ ಮಾಹಿತಿ. ಇಂದ ಅಂಗಡಿ ಮೂಲು ಮೂಲು ಪ್ರಿಪೇರ್ ಮಲ್ಪೇರು ಮೂಲು ಪೂರ ಅಲ್ಲಿ ಪೊತ್ತು ಸೇಲ್ ಮಲ್ಪೇರು ಅಂಚ ಮೂಲ ಅರ್ನ ಮಗದು ಅಂಚ ದೀಪು ಪೊರ್ಲು ಇಲ್ಲ ಅದು ಎಮ್ ಗೋಬಿ ಈಗಲೇ ಬಾರುಲಿ ಬೋಡಂಡ ನಮ್ಮ ಜರ್ಗನಹಳ್ಳಿ ಆರ್ಚ್ ಉಂಡು ಅಲ್ಲೊಂಜಿ ಬೊಕ ಒಂದು ಬನಶಂಕರಿ ಬನಶಂಕರಿ ರೋಡ್ಗೆ ಅಲ್ಲಿ ಮೆಟ್ರೋಲ್ ತೋಜುಂಡು ಐಚ ತೋಜಾವತಿಲೆ ನಿಗೆಲ್ಲ ಬರೀತೀನಿ ಇಂಚಿ ಬಲ್ಲೆ ಮೇರೆ ಹೋಟೆಲ್ಗೆಲ್ಲ ಉಡುಪಿ ಫಾಸ್ಟ್ ಫುಡ್ ಬಂದುಂಡು ನನ್ನ ಮಾಮನ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ತೇವೆ ಪೂರ. ಹಾಂ ಇಸ ಮದ್ಮೆದ ಇಲ್ಲದ ಮಿತ್ತಡಲ್ಲಿ ಟ್ಯಾರಿಸ್ತ ಎಡ್ಡು ಉಂಡು ಮಸ್ತ್ ಮೂಲ ಬೆಂಗ್ಳೂರು ತೋಲಿ ಬೆಂಗಳೂರು ಸಿಟಿ ಫುಲ್ ಕೈತ್ರ ಕೈತ್ರ ಇಲ್ಲ ಮರ ಕಮ್ಮಿ ಉಪ್ಪುಂಡು. ಬೆಂಗಳೂರು ಎಂಚ ಇಂಚೆನೆ ಇಲ್ಲು ಪೂರ ಕೈತಲ್ ಕೈತ ಕೈತಲ್ ಒಂಜಿ ರಡ್ಡ್ ಇಂಚ್ ಗ್ಯಾಪ್ ಉಪ್ಪುಂಡು ಅತಿ ತಿರ್ತದೆ ವಡ ತಿರ್ತದಲ್ಲಿ ಒಂಜಿ ಎಂಕಲ್ ಸರ ಒಂಜಿ ಊರು ಪೋಣ ಇಸ ಇಸ ಬೈಕ್ ಪೋಡು ಮುಲ್ತ ಬಿಲ್ಡಿಂಗ್ ಲೈತಂದು ಪೋಲಿ ಎಂಕಲ್ ಎಂಚಿನ ಮಾರೆ ಅದೆಷ್ಟು ಆಳಿತ್ತು ಆಳ ಒಂದು ಎರಡು ಜನ ನಿಂತು. ನನ್ನಷ್ಟು ನನಗಿಂತ ಓ ಅಷ್ಟೇ. ಅದಕ್ಕೇನು ಜಾಸ್ತಿ ಏನಿಲ್ಲ. ಹೌದಾ ಅಲ್ಲ ಹೌದು ಒಳ್ಳೆ ಉಂಟಲ್ಲ. ಒಂದು ಒಂದು ನನ್ನಲ್ಲ ಮಿತ್ತೊಂದು ಇಂಚೆ ತೋಲೆ ತೋಲೆ ಕೆದ್ದು ಕೆದ್ದು ಉಂಡು ಸುಮನ್ ನಮ್ಮ ಜನ ಒಳ್ಳೆಯರು ಮೂಲು ಅಪ್ಪ ಮಾಸ್ ಪಾಡಂಡಿ ಹಾಂ ಬಲೆ ಬಲೆ ತುಂಬಲೆ ಅದು ಕೊರೋನ ಉಂಡು. ಹೌದು ದೀಪ ಮನೆ ಇಲ್ಲಿ ತೆಗ್ದಲ್ಲ ಒಂದೆರಡು ಯಾನ್ ಯಾನ ಎರಡು ಜನ ಅಂತುಂಡು ಫುಲ್ ಎಕ್ಕೊಂಡು ಅದು ಅದು ಇದು ಕೊಕ್ಕರೆ ಹೋದಲ್ಲಿ ಬಾತ್ಕೋಳಿ ಬಾತ್ ಬಾತ್ಕೋಳಿ ಬಿಟ್ಟಿದ್ದಾರಲ್ಲ. ಬಿಟ್ಟಿದ್ದಾರೆ ಅಲ್ಲಿ. ಬೆಂಗಳೂರು ಆಚೆ ನಮ್ಮ ಆಚೆಲ್ಲಿ ಬಿಡ್ತಾರೆ. ಬೆಂಗಳೂರಿನ ಅವರ ಅದ್ರ ರಸ್ತೆ ಅಲ್ಲ ನಾ ಆಯ್ತು ಇಲ್ಲೇ ಎಂಗಲ್ನಲ್ಲೂರು ಪುಚ್ಚರು ವಿಚಿತ್ರ ಮರುಂಡು. ಸುಮನ್ ಟಗ್ ಲೈಫ್. ನೀವ್ಯಾರು? ಮಾಡು. ನೀವ್ಯಾರು? ಬ್ಲಾಗ್ ಮಾಡ್ತೀಯಾ? ವ್ಲಾಗ್. ಈ ಕಡೆ ಈ ಕಡೆ ಬೇಗ ಬೇಗ. ಸಂದೇಶ ಮಾತ್ರ ಸ್ಪೆಷಲ್ ಸೆಟಪ್. ಹೌದು, ಯಾರು ಹಂಗೆ ಕೈ ಇಟ್ಕೊಂಡಿಲ್ಲ ಈಗ. ಚಪ್ಪಾಳಿ. ಅದು ಮಕ್ಕಳು ತಿಂತಿದ್ದಾರೆ. ಇವ ತಿಂತಿದ್ದಾನೆ ಸುಮನ್. ಸುಮನ್ ಎಷ್ಟು ತಿಂದಿಯಾ? ಬ್ರೈಟ್ನೆಸ್ ಇಲ್ಲ. ಅಡುಗೆ ಬೇಸಿಕೊಂಡು ಮೊದಲು ನಿಕ್ಕು ನಿಕ್ಕೊಂಡದ ಗೋರಿ ತಿನ್ಲಿ. ದೀಪು ದೀಪು ಈ ಮಾಡು. ಅಲ್ಲಲ್ಲಿ ಎಂತ ಕತ್ತಿಕೊಂಡಿದೆ ನಮ್ಮ ಸಂದೇಶರ್ನ ಒಂದು ಅಲ್ಲಿ ಎಲೆಕ್ಟ್ರಿಕ್ ಗಾಡಿ ಅರಡಕ್ಕೆ ಹೆಂಗೆ ಕೊಡ್ತೇವೆ ಅನ್ನೋದು ಬಂದು. ಹಾಂ, ಮತ್ತು ಕೀ ಪಾಡಿಯಾರ ಎಷ್ಟು ಕೊಟ್ಟಿದ್ದೀರಿ ಇದಕ್ಕೆ? 1,10,000. 1,10,000 ಕೊಡ್ತೇರಿಗೆ. ಈಗ ಮೂವ್ ಆಗುದಿಲ್ಲಲ್ಲ? ಓಕೆ, ನಾನು ಓಡಿಸಿಲ್ಲ. ಹಾಂ, ಕಂಪ್ನಿ. ಕಂಪ್ನಿ ಅಂದರೆ ಕೆಲಸದಲ್ಲಿರೋರಿಗೆ ಅಲ್ಲ, ಪರ್ಮನೆಂಟ್. ಹಾಂ. ಗಾಡಿ. ಇದು ತಗೊಂಡು ಎಷ್ಟು ದಿನ ಆಯ್ತು ಈಗ ಇದು ತಗೊಂಡು ಗಾಡಿ? 1.5 ತಿಂಗಳು. ಒಂದೂವರೆ ತಿಂಗಳಾಯ್ತಾ? ಕೆಲಸದಲ್ಲಿ ಕೊಟ್ಟದ ನಿಮಗೆ? ಏ ಸುಮನ್, ಸುಮ್ಮನೆ ಡೈರೆಕ್ಟ್ ಅಪ್ಲೋಡ್ ಮತ್ತೆ ಎಡಿಟ್ ಸಹ ಮಾಡಲ್ಲ. ಈಗ ಎಷ್ಟು ಎಷ್ಟು ಕಿಲೋಮೀಟರ್ ಓಡಿದೆ ಇದು ಗಾಡಿ? ಇಲ್ಲಿದೆ ನೋಡಿ, 1000. 1450. ಇದು ಸ್ಟಾರ್ಟಿಂಗ್ ಓಡಿಸಿದ್ದು ನೀವೇನಾ? ಹಾಂ, ಸ್ಟಾರ್ಟಿಂಗ್ ನಾನೇ ಓಡಿಸಿದ್ದು. ಹಾಂ, ಅಂತ ಎಷ್ಟಕ್ಕೆ ಕೆಪಾಸಿಟಿ ಗಾಡಿದು? 20. 120. ಯಾರ ಗಾಡಿ? ಇವರ ಸಹ ಅದಕ್ಕೆ ಕರೆಕ್ಟ್. ಓಎಲ್ಎಕ್ಸ್ ಅಲ್ಲಿ ಮಾರಿ. ಇವರ ಹೆಸರು ಗೊತ್ತಿಲ್ಲ. ಇದು. ಇದು ಇದು ರೈತನ್. ರಿವರ್ಸ್ ರಿವರ್ಸ್ ಗೇರ್ ಪಾಡಲೆ, ರಿವರ್ಸ್ ಗೇರ್. ಉಂಡಾ? ಎಲ್ಲಿದೆ? ರಿವರ್ಸ್ ಗೇರ್ ಉಂಡು. ತಗೊಂಡ್ಬರ್ಬೇಕು. ಇದು ಬಂದುಂಡದ ಪಾಡು. ಸೇಮ್ ಎಂಟಾಕ್ಲ ತರುಣ್ ಫ್ರಂಟ್ ಹಲೋ ಎಂಟರ್ ಇರಿ. ನೀನು ಕೂತ್ಕೊಳ್ಳಿ, ಹೇಳಿದ್ದೆ ನಿಮ್ಮ ಇದಕ್ಕೆ ನಾನು ಹೇಳಿದ್ರೆ ಆಗ್ಬೋದು. ಬಾ, ಫೋನಲ್ಲಿ ರೀ ಸರ್. ಏನಿಲ್ಲ. ಪಾಡು. ಏ ಏ ಸಜ್ಜಿಗೆ ಮಲ್ಪೇರು. ಹಾಂ, ಈಗ ಒಟ್ಟು ಹೋಗುದೆ ಹೋಗ್ಲಿ. ಜಯ ಶ್ರೀರಾಮ್. ಒಂದು ಕಾಲ್ ಮಾಡಿ ಲೇಟ್ ಆದರೆ ಪೋಯರಾರು. ಹಾಂ, ಯಾ ಒಂದು ಕತ್ತಲಾಂಡು ಟೈಮ್ ಪತ್ತಾರೆ ಬತ್ತುಂಡು. ಮುಲ್ಲು ದೇವಸ್ಥಾನ ಉಂಡು ಮುಲ್ಲು. ನಮ್ಮ ಬರ್ ಫುಲ್ ಲೈಟಿಂಗ್ ಬರ ಮಾಡಿರ್ತು ಬೋಲಿ. ಪರ್ಬ ಇತ್ತು ಏನು ಏನು ಫಂಕ್ಷನ್ ಏನಾಯ್ತು ನಿಮಗೆ ಗಮ್ಮತ್ತು ಕಾರ್ಯಕ್ರಮ, ಧಾರ್ಮಿಕ ಕಾರ್ಯಕ್ರಮ. ಇಸ ಇಸ ಪೋ ಪೋಂದಿಲ್ಲ ನಿಲ್ಲಗ ನಮ್ಮ ಸ್ಟ್ರೀಟ್ ತೋಲಿ ನಿಂಗಲು ಬೆಂಗಳೂರು ಇಂದ ಎಂಚಪ್ಪಂಡು ಬೆಂಗಳೂರು ನೈಟ್ ಸೀನ್ ಎಂತ ಶೋಕಿಜ್ಜ. ಫುಲ್ ಆರೆಂಜ್. ಯಾವ ರಸ್ತೆಯಾ? ಕ್ಯಾಮರಾ ಯಾರು ಕರೀದು? ರೆಡ್ ಲೈಟ್ ಇದೆಯಾ? ಹಾಂ, ಒಂದು ಮದ್ಮೆ ಇಲ್ಲದ್ದು ಲೈಟಿಂಗ್ ಮಾಡಿದ್ದೀನಿ ಇತ್ತು ಫುಲ್ ಅಡೆಮುಟ್ಟ. ಹೌದಾ? ಕ್ಯಾಟ್ರಿಂಗ್ದ ಒಂದು ಬೈದಿನ್ಗೆ ಒಂದು ಒಣಸ್ ಬೈದಿನಿ ಮೂಲು ಇಸ ಅಲ್ಲಿ ಬೋರ್ವೆಲ್ ಇನ್ನೂ ಒಂದು ನಂಚ ಇಸ ಅವು ಇಸ ಇಂಚ ಬರ್ಪಿಜಿಗೆ ಕಾರು ಒಮ್ಮಿ ಅಂಚ ಇಸ ಹೋದಿಲ್ಲ. ಹಾರ್ಕೋ ಅಣ್ಣ, ಪಕ್ಕ ಯೂಟ್ಯೂಬ್ ಮೂಲು ಬೋರ್ವೆಲ್ ತೂವಲ್ಲಿ ನಿಕಲೆ ಬೋರ್ವೆಲ್ ಉಂಡು ಲಾಗಾಲಂದು ಕುಲ ಒಣಸ್ ಬೈದಿನ ಮೂಲು ಎಸಗೆ ಎಸಗೆ ತಂಬಪ್ಪ. ಸುಮಾನೆ ಸುಮನ್ ಬ್ಲಾಗ್ ಬ್ಲಾಗ್ ಈಗ ಹೇಳ್ತಿದ್ದೆ, ಆಗಸ್ಟ್ ಹೇಳಿದ್ದೆ. ಹೋಗಲ್ಲ, ಹೊಟ್ಟೆಗೆ ಹೋಗಲ್ಲ. ಅದು ನೋಡುವ, ನಾವೀಗ ಸ್ಕ್ಯಾನ್ ಮಾಡ್ಕೊಂಡು ಊಟ ಮಾಡುವ, ಹೊಟ್ಟೆಗೆ ಸ್ಕ್ಯಾನ್ ಮಾಡ್ಕೊಂಡು. ಅದೆಲ್ಲ ತೆಗಿ, ಅವನದು ತೆಗಿ, ಆಗ ಅಪ್ಪನ ತೆಗಿ, ತೆಗಿ. ನೋಡಿ ನೋಡಿ, ಇವನು ತೊಂದರೆ ಕೊಡುವುದು. ಮನಸ್ಪುರ ಅಂಡ್ ಮುಲ್ಲು ನನ್ನ ಪುರ ಜಪ್ಪುನಿಗೆ ಎಲ್ಲ ಕಾಂಡ್ ಲಕ್ ಕೊಡ್ಬೇಕು. ಎಲ್ಲಂಜಿ ಮದ್ಮೆ ಲಕ್ ಕೊಡಲ್ಲ. ಇನಿಕ್ ಗುಡ್ ನೈಟ್. ಎಲ್ಲ ಎಲ್ಲ ಕೂಡ ಜಪ್ಪರು ಉಂಡು, ಎಲ್ಲ ಕೂಡ ಗುಡ್ ನೈಟ್ ಬಂದುಂಡು. ಸರಿ, ನಾನು ಇನಿತ ಬಿಟ್ಟು ಮೂಲೆ ಮಲ್ಪ ಎಸ ಎಸ ಎಲ್ಲ ಕಾಂಡದಿಡ ಎಲ್ಲ ಎಲ್ಲ ಶುರು ಮಲ್ಪ. Bye, good night, shoot, take care, bye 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 bye. Good morning ಮಾತಾಡಲ್ಲ. ಶುಭ ಮುಂಜಾನೆ ಬೆಂಗಳೂರು. ಟಾಪ್ ಇದೆ ಕಾಡೆ ಜೊತಿತ್ತ ಒಂದು ಒಂದೇ ಫ್ಲಾಟ್ ಇದೆ. ಆ್ಯಕ್ಚುಲಿ ಒಂದು ಫ್ಲಾಟ್ ಹೆಂಗಲ್ಲ, ಒಂದು ಒಂದು ಸೌಂಡ್ ನಾಯ್ಸ್ ಉಂಡು ಅಲ್ಲ, ಒಂದು ಒಂದು ಬೋರ್ವೆಲ್ದ ಅವು ಫ್ಲಾಟ್ ಇಟ್ಟು ಕಾಡೆ ಜೊತೆ ಇರ್ತೀನಿ ಮಿತ್ತಿಡು ಇದ್ರ ಬತ್ತಂಡು. ಇನ್ನು ಇನ್ನು ಎಂಗೇಜ್ಮೆಂಟ್ ಕಾಡೆ ತಂಪ ಇತ್ತು ನಮ್ಮ ಓದಲ್ಲ ಕತ್ತು ಮುಲ್ಪ ಒಬ್ರು. ಇನ್ನು ಎಂಗೇಜ್ಮೆಂಟ್, ಇನ್ನು ಮದ್ಮೇಲ ಮತ್ತು ಮದ್ಮೆ ಅಲ್ಲ, ಇನ್ನು ಇನ್ನು ರಿಸೆಪ್ಷನ್ ರಿಸೆಪ್ಷನ್ ಕನ್ಫ್ಯೂಸ್ ಆಗ್ಬಿಡ್ತೀನಿ. ಹಾಂ. ಮದ್ಬೆದ ಹಾಲ್ ಬತ್ತೆ ಸ ಪೋಯಿ ಮಿತ್ತಡು ಮೊಲ್ಲೆ ಫಾಲ್ಟ ಬೇರೆ ಆಪ ಎಲ್ಲ ಮದ್ಮೆ ಅದೇ ಪೋಪಿನಿ ಎಂಕತ್ತು ಅಕ್ಕಾಗ ಪೋಯಿ ಮಿತ್ತು ಪೋಯಿ ದಿವಸ ಎಂಟ್ರೆನ್ಸ್ ಹೋಜವೆ ಪೋಯ್. ಸುಮ್ಮನೆ ಹೊಸತ ಶೂ ಎಲ್ಲ ಉಂಟು ನನ್ನ ಶೂ. ಸುಮ್ಮನೆ ಬೇಗ ಹಾಕೊಳ್ಬೇಕಂತ ತಮ್ಮಲ್ಲಿ ಕೇಳ್ಕೊಳ್ತಿದ್ದೆ. ಇನ್ನ ನಿನ್ನದೇ ತಮ್ಮಲ್ಲಿ ನಿಂದೆ ಹಾಕ್ತೇನೆ ನೋಡು. ಎದಕ್ಕೋ ಎನ್ನ ಪೊಸತ್ ಮುಟ್ಟು ಶೂ ಎಂತ ಉಂಟು? ಅಂಕ ಎನ್ನ ಎನ್ನ ಮಾಮಗೆ ಎತ್ತು ಕೊಡ್ತೀನಿ ಅಂದು. ಎಂಚ ಉಂಟು, ಹೇಗುಂಟಾ? ಒಳ್ಳೆ ಇಲ್ವಾ? ಎಡ್ಡೆ ಉಂಟು. ವಾಗ ಅಲ್ಲಿ ಬೆಂಗಳೂರು ತುಳು ಪತ್ತಿನಕಲ್. ನಿನ್ನ ಹೆಸರು ಎಂತ? ಅಚ್ಚುತನ್. ಅಚ್ಚು, ಅಚ್ಚು ಶಾರ್ಟ್ ನೇಮ್. ನಿಮ್ಮ ಹೆಸರು ಎಂತ? ನಿಮ್ಮ ಹೆಸರೇನು ಹೇಳಿ ಸರ್? ಹಾಂ, ಡಾನ್. ನಾನು ಎಂಗೇಜ್ಮೆಂಟ್ ಒಣಸ್ ಪೋಯಿ ಸರ್, ಒಣಸ್ ರೆಡಿ ಉಂಟು. ಬಲೆ ಮೂಲು ವೀಡ ಮಲ್ಪುರ ಅಂತಾರ ಪುರಾಗಲಿದ್ರು ಅಂಡ ಮಲ್ಪಗ ದಾದಲ್ಲ ಅವಡು ಬ್ಲಾಗ್ ಒಂಜಿ ಎಡಿಟ್ ಅವಡು ತೋಲಿ ಮೂಲು ನಿಮ್ಮ ಇರೆ ಉಂಡು. ಮೂಲು ಟಿಶ್ಯೂ ಒಂದು ಸರ್, ನೀರು ದೋಸೆ ಸುಮಾರು. ಏನು ನೀರು ದೋಸೆನಾ? ನೀರು ದೋಸೆ ತೋಲಿ ಒಂದೊಂದು. ಆ್ಯಕ್ಚುಲಿ ನಮ್ಮ ಬೆಂಗಳೂರು ಸೈಡ್ ಒಂದಿಟ್ಟು ವಚ್ಚೆ ಟಿಶ್ಯೂ ಪೇಪರ್ ಲೆಕ್ಕ. ಎಂಗೇಜ್ಮೆಂಟ್ ಬರೋದು ಪುರಾಂಡ್ ಕುಲ್ದಿನಿ ಸರ್. ನನ್ನ ಬಯ್ಯ ರಿಸೆಪ್ಷನ್ ಉಂಡು. ಬೆಂಗಳೂರದ ವನಸೂರ ಎಂಕಲ್ ಎಂಕಲ್ ಲೆಕ್ಕ ಅದು ಫುಲ್ ಡಿಫ್ರೆಂಟ್ ಉಪ್ಪುಂಡು ವನಸೂರ. ಸಾಕಂಡ್ ಬಯ್ಯ ನಲ್ತೆ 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 ಎಲ್ಲ ಮದ್ಮೆ, ಎಲ್ಲ ಮದ್ಮೆ ಉಂಡು, ಎಲ್ಲ ಮದ್ಮೆ ಉಂಡು. ಎಲ್ಲಂಜಿ ಎಂಕಲ್ ಎಲ್ಲ ಬಯ್ಯ ಪಿದಾಡುನು. ಎಲ್ಲಂಜಿ ಕಾಂಟೆ ಕಾಲೇಜ್ ಬೋರ್ಡು ಏ ಬೋಬಿನ್ ಮಾರೆ ಮಾಮದಿಲ್ಲ ಅಲ್ಪ ಅಲ್ಲ ನಿದ್ರೆ ಮಲ್ಪೆ ಅನ್ನ ಎರಡೇ ನಿದ್ರೆ ಸಮಗಟ್ಟು 2 ದಿನ ಆಚೆ. ಬೊಕ್ಕ ರಿಸೆಪ್ಷನಲ್ಲಿ ಸಿಕ್ಕಾನು. ಬಾಯ್ ಬಾಯ್. ಇದ್ರ ಧೀರಜ ಧೀರಜ ಧೀರಜ. ರಿಸೆಪ್ಷನ್ ಬ್ರಾಂಡ್ ಒಣಸು ಬೈದ ಅಜ್ಜಿ ಸುಮ್ಮನೆ ಸುಮ್ಮನಲ್ಲಿದೆ. ಫಸ್ಟ್ ನೀರು ದೋಸೆ ಮಾಡಿದೆ ಆ ಕಡೆ ಮಧ್ಯಾಹ್ನ ಲೆಕ್ಕನೆ ನೀರು ದೋಸೆ ಬರಲೇ ಎನ್ನ ಎನ್ನ ಪರಿದು ಗೊತ್ತಿಲ್ಲ. ತೋಲೆ ನಿಕಲ್ ಮೂಲು ಒಣಸಾದ ಸಿಕ್ಕುವ ನಿಕಲೆ ಹೋಯ್. ಇದು ಫ್ರಂಟ್ ಆಗಿ ನಿಗಾಗಲ್ಲ ಕ್ಯಾಮರಾ. ನಮ್ಮ ಸುಮ್ಮನೆ ಇರ್ಬೇಕ ಮೇರೆ ಸಂದೇಶ ಇರಲಿರು, ಅಂಚೆ ಅಂಚೆ ನಿತಿನ್ ಇರಲಿರು. ಪೂರ ಇಂಟ್ರಡ್ಯೂಸ್ ಪಕ್ಕ ಮಲ್ಪೆ ಅಂದ್ರ ಒಣಸ ಜೋರು ಬಡ ಒಂದುಂಡು. ದೀಪ ದೀಪ ಅಬ್ಬಾ ದೇವರೇ. ಹೋಗಲಿ ಹೋಗಲಿ ಎಲ್ಲ ಹೋಗಲಿ. ಎಂತ ಫಂಕ್ಷನ್ ಅರ್ ಒಂದು ರಿಸೆಪ್ಷನ್ ಪುರ ಅಂಡ್ ಪುರ ಸಾದ್ ಪೂರ ಜೆತ್ತ ಜೆತ್ತೊಂದುಲ್ಲೇರ್ ಪುರ. ಯಾನ್ಲ ಜಪ್ಪ ಸಾಕಂಡಿನಿ ಪುರ ಸುಮಲ್ಲುಲ್ಲೆ ಪುರ ಉಲ್ಲೇರು. ಯಾನೆಲ್ಲ ಸಿಕ್ಕುವ ಎಲ್ಲ ಮೆದ್ಮಂಡು ಎಲ್ಲ ಜಿಗ್ಗೋಡು ಎಲ್ಲ ಕಾಂಡೆ ಬೇಗ ರಕ್ಕೊಡು. ತುಂಬೆ ಊರಿಗೆಲ್ಲ ಊರಿ ಊರಿ ನಮ್ಮ ಕಂಡ್ರು ಆ ಗಾಂಜ ಸಾರಿ ಬೀಟದ ಗಾಂಜ. Bye bye, good night, sweet, take care. ಎಲ್ಲ ಸಿಕ್ಕುವ, ಬಾಯ್ ಬಾಯ್. ಗುಡ್ ಮಾರ್ನಿಂಗ್ ಮಾತಾಡ್ಲಿಕ್ಲ. ಇನಿ ಇನಿ ನಿಮ್ಮ ಮದ್ಮೆ ಉಂಡು ಗೊತ್ತುಂಡು ಪಂಡೆಕೋಡೆ ಇಸ ಪುರ ಜೈದಿನ ಮೂಲ್ ಹಾಲಿಡೇ. ಇನಿ ಲಾಸ್ಟ್ ಇನಿ ಆ ಬೆಂಗಳೂರು ನಮ್ಮ ಇನಿ ಇನಿ ಪೋಪಿನಿ ಎರಡು ಮಾರಿಗೆ ಬಸ್ ಮಲ್ದೇರು ಪಿದಾಡೋಡಿ ಸ ಮದ್ಮೆ ಉಂಡು. ಆ ಮದ್ಮೆದ ಹಾಕಲ್ಲ ಕ್ಲಿಪ್ಸ್ ಪೂರ ಪಾಡುವೆ ತುಲೆ ಪೂರ ಪ್ರಿಪ್ರೇಷನ್ ಉಂಡು ಪೂರ ಡೆಕೋರೇಷನ್ ಪೂರ ಮದ್ಮೆದ ಅಲ್ಲಿ ಸಿಕ್ಕುವ ಪೊರ್ಲಾತು ಮಾರೆ ಮಲ್ಲೆಚ್ಚು. ಎಂಚ ಬಂದು ಕಮೆಂಟ್ ಸೆಕೆಂಡ್ ಬಾಡ್ಲಿ. ನಂದೊಂದು ವಿಡಿಯೋ ಮಾಡಿ ಮಾರೆ. ಪೇಟ ಮಾಡ್ದೆ ತೂವಲಿ ನಿಗಲು ಹಾಗಾದ್ರೆ ಮಾ ಪಾಡ್ತೀನಿ ಹಾಗಲ್ಲ ಇಟ್ಟು ಪಾಡ್ರೆ ಬ್ರೌನ್ಗೆ ಪೇಟ ಪಾಡ್ತೀನಿ ಸರ್. ಎಂಚ ಆತಂಡ ಎಟ್ಟುಂಡ ಕಮ್ಮಿ ರೇಟ ಅಗಲೆ ಒಬ್ರು ಕೆಂಪುದ ಕೊಡ್ತೀರ ಮಾರೆ ಕೆಲ ಆರೆಂಜನ ಅಲ್ಲಜ್ಜಿ ಜೈ ಶ್ರೀರಾಮೆ ಏನ ಇತ್ತು ದುರ್ಗದವ್ರದ್ದು ಬಾಡ ಮೈದ ಹಾಂ. ಸರ್ ಒಂದು ಸ್ವಲ್ಪ ಹಿಂದೆ ಬನ್ನಿ ಸರ್. इसका कॉटन निद्रे नहीं निद्रे। ओके बाय। मैं मौत में मौत में सही है ना? मौत मौत है ना? ए क्या है मौत में? आ करो, अरे आ करो भाई। ओए ओए ಎಂತ ಸುಮಾನೆ ಎತ್ತಿತ್ತೆ ಮಗೆ ಸುಮಾನೆ ತೋಲಿ ನಿಗಲೆ ಸುಮಾರು ಇದು ಬರ್ತು ಜೆತ್ತಿತ್ತೆ ಆ ಕಡೆ ವೀಡಿಯೋ ಕಾಲ್ ಮಲ್ತಿದ್ದೆ ತೋಯರತ್ತ. ಹಾಂ ಎಲ್ಲ ಕಳಿಸಿ ಫ್ರೆಶ್ ಅದು ಬೈದೆ ಸುಮ್ಮನೆ ರೇ. ಏನು ಮಣಸು ಬಾಯ ಮಣಸು ಬಾಯ್. ಊಟಕ್ಕೆ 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 ಹೋಗುವ, ಊಟಕ್ಕೆ ಹೋಗುವ. ನಮ್ಮ ಕಮ್ಮಿ ಇದೆ ಫೋಟೋಗ್ರಫಿ. ಹಾಯ್ ಬನ್ನಿ ಉಮ್ಮುಕೋಪ. ಮತ್ತೆ ಬ್ರಾಂಡ್ ನನ್ನ ಪಿತಾಡ್ನಿ ಉಡುಪಿಗೆ 7 ಗಂಟೆ ಬಸ್ ಉಂಡಿಗೆ ಅಂಚ ಆ ಸುಮಾರು ಮಾರ್ಬಿದ್ದೆ ನಾಯಿ. ಏನು ಬ್ರೈಟ್ನೆಸ್ ಒಂದು ಬರನಿ. ಇತ್ತೆ ಪೋಯ್ ಪಿದಾಡ್ನಿ ಪೂರ ಮದ್ಮೆ ಹಾಲಿಡ್ ಇಲ್ಲ ಬಟ್ ಬೇಡ ಮಾರ್ಲಿ. ನಾನು ಬಸ್ ಸಿಕ್ಕ ಮೂಲೆ ಎಂಡ್ ಮಲ್ಪುಜಿ ವಿಡ. ಹಾಂ, ಬುಕ್ಕಂಜಿ ಬಂದಿರ್ತಾರೆ. ಯಾನ್ ರಡ್ಡ್ ವೀಡಿಯೋ ಮಲ್ತೊಂದಿಲ್ಲ. ಒಂಜಿ ಮದ್ಮೆದ ಹೈಲೈಟ್ಸ್ ಬಂದು ಒಂಜಿ ಒಂಜಿ ವೀಡಿಯೋ, ಒಂಜಿ ಬ್ಲಾಗ್ ದ ಬಂದು ಇಂಚಿನ ಮರ್ಲ್ ಕಟ್ಟಿನ ವೀಡಿಯೋ, ರಡ್ಡ್ ವೀಡಿಯೋ ಬಿಡ್ಪೆ. ಮೂಲು ಉಪ್ಪದ್ರ ಡಾಪುಜಿ ಅಗಲೆ ನಿಮಗೆಲ್ಲ ಉರಿ ಉರಿ. ಮೆನೆ ಮೆನೆ ಅಣ್ಣ, ಝೂಮ್ ಆಕ್ಷನ್ ಉಂಟು, ಝೂಮ್. ಸುಮನ್ ಮದ್ಮಾಲ್ ಮೇರೆ ಮದ್ಮಾಲ್ ಮೇನೆ ಸುಮನ್ ಪಂಡ ಏರೆ ಮದ್ಮ ರಾಂಡು ಬಿದಾಡಿ ನಾನು ಮೇರೆ ಸುಷ್ಮಿತಾ ಪಂಡ, ಸುಷ್ಮಿತಾ ಪಂಡ ಮೇರೆ. ಓಯ್, ಇಂಚದಲ್ಲಿ. ಹಾಂ, ಮೇರೆ ಅಮ್ಮ ಮದ್ಮೆದ ಹಾಲಿಡ್ ಇಲ್ಲ ಬತ್ತೆ ಸರ್. ಮದ್ಮೆದ ಇಲ್ಲಗೆ ನಾನು ಐಸ ಮಾಮಿನಿಲ್ಲ ಪೋಪಿನಿ. ಆ್ಯಕ್ಚುಲಿ ಇನ್ನು ಬಸ್ ಪೋ ಪೋಯ್ ಬಂದಿತ್ತು ಉಡುಪಿಗೆ. ಅಂಡ ಬಸ್ ಆತಿಜಿ, ಬಸ್ ಕ್ಯಾನ್ಸಲ್ ಅಂಡು ಪಂಡ ಸೀಟ್ ಕಮ್ಮಿ ಇತ್ತಿನ. ಅಂಚೆ ಎಲ್ಲ ಪೋಂದಿಲ್ಲ ಎಲ್ಲ ಪಂಡ ಎಲ್ಲ ಶುಕ್ರವಾರ, ಎಲ್ಲ ಶುಕ್ರವಾರ ಬೈ ಬಸ್ ಉಂಡು, ಐಟು ಪೋಪಿನಿ. ಸೊ ಪೋಯ್ ಮಾಮಿನಿಲ್ಲಾಗ ಪೂರ ಪಿದಾಡೇರ್ ಮೂಲು ಹೋಯ್. ಕಾರ್ ಬಂತ ನೋಡು. ಹಾಂ, thank you, thank you, thank you. ಇದರೆಲ್ಲ ಮಾಡಲಿ. ಹೋಟೆಲ್ ಬತ್ತೆ ಮೂಲು ಸೋರ್ಮ ತಿಂಡ ಸುಮನ್ಲೆ ಅಲ್ಲ ಸೋರ್ಮ ಅವನುಂಡು. ಏನಾದರೂ ಮಾತಾಡಿ ಸರ್. ಇದೆಲ್ಲ ಲೊಕೇಶನ್ ಖಾಲಿ. ಮಗ ಅದೊಂದು ಎಷ್ಟು 5 ರುಪೀಸ್. ಉಡುಪಿ ಪಿತಣ್ಣಿ ಉಡುಪಿಗೆ ಬೆಂಗಳೂರು ಲೈಫ್ ರಾಂಡ್ ಮೂಲೆ ಮದ್ಮೆ ಪುರ ಗೌಜಿ ರಾಂಡ್, ಫುಲ್ ಗಮ್ಮತ್ಲಾಂಡ್. ಯಾನ್ ದೀಪು ಮಕ್ಕದ ಅಜ್ಜಿಲ್ದಾರೆ ದೊಡ್ಡ ಪಿತದ ಉಡುಪಿಗೆ 8, 8:30 ಬಸ್ ಉಂಡು. ಪೋಯ್ ನಮ್ಮ ಬಸ್ ಸ್ಟ್ಯಾಂಡ್, ಬಸ್ ಸ್ಟ್ಯಾಂಡ್ ಸಿಕ್ಕುವೆ ಪೋಯ್. ಇಸ ಬತ್ತೆ ಸರ್ ಬಸ್, ಆನಂದ್ ಬಸ್ ಸಿಕ್ಕಂಡು ಮಿತ್ತ ಬತ್ತ ಪೋಯ್ತು. ಉಡುಪಿಡು ಉಡುಪಿಡು ಸಿಕ್ಕ ಉಡುಪಿಗೆ ಬತ್ತೆ ಸ ಮೂಲು. ಇಸ ಬಸ್ ಬುಡ್ನೆ ಐತೆ. ನಾನು ಇಲ್ಲ ಪೋಪಿನಿ, ಇಲ್ಲ ಪೋದು ಸಿಕ್ಪೇನು. ಬಾಯ್.